ನಮಸ್ಕಾರ ಮಾತಿರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಮಾತಿರ್ಲೆಂಚಿಲ್ಲರು ಯಾನ್ ಸೌಖ್ಯಲ್ಲಪ್ಪ ನಂದು ಇನ್ನಿದಂಜಿ ವ್ಲಾಗನ್ನು ಶುರು ಮಾಡ್ತುನುಲ್ಲೆ ಇನಿ ಕಾಂಡೆ ಯಾನ ತಿಂಡಿ ಪೋವ ಮಲ್ಪುಗ ಪಂದು ಈ ದಪ್ಪ ಬಜ್ಜಿಲ್ದ ಒಂಜಿ ಲಾಯ್ಕದ ಒಂಜಿ ರೆಸಿಪಿ ಅಂಚೆ ಈ ಒಂಜಿ ರೆಸಿಪಿ ಏರೆ ಗೊತ್ತು ಜಾಗಲಿಗೋಸ್ಕರ ಈ ಒಂಜಿ ರೆಸಿಪಿ ಶೇರ್ ಮಾಡ್ತುನುಲ್ಲೆ ಅಂಚೆ ಈ ಒಂಜಿ ವಿಡಿಯೋನು ಫುಲ್ ತೂಲೆ ಏನಿತ್ತ ಒಂಜಿ ವ್ಲಾಗ್ ದಾದ ಸ್ಪೆಷಲ್ ಈ ಒಂಜಿ ವ್ಲಾಗ್ ಎಂಚ ಉಂಡೊಂದು ನಿಗಲ್ ತೂದು ನಿಗಲ್ ಸಪೋರ್ಟ್ ಕೊರಂಡ ನನಾತ್ ಯಾನ್ ವಿಡಿಯೋ ಮಲ್ಪರೆಗ್ ಎಂಕ್ ಹೆಲ್ಪ್ ಆಪುಂಡು ನಿಗಲ್ನ ಸಪೋರ್ಟ್ಡು ಅಂಚ ಯಾನಿನಿ ಪೋವ ಮಲ್ಪರೆಗ್ ಪಿದೆರ್ಡ್ ಬೇವು ಸೊಪ್ಪು ಗೆಪ್ಪರೆಗೆಂದು ಬೈದೆ ಕಾಂಡಿದ ಒಂಥರ ಕ್ಲೈಮೇಟ್ ಪಿರಿ ಪಿರಿ ಬರ್ಸದೊಟ್ಟುಗು ಒಂಥರ ಕ್ಲೈಮೇಟ್ ಉಂಡು ಅಂಚೆ ಎಂಕ್ ಶೀತ ತೆಮ್ಮ ಪೂರಲ ಉಂಡು ಐಕ್ಯಾನ್ ಈ ಒಂಜಿ ವ್ಲಾಗ್ಡ್ ಸೌಂಡ್ ಪೂರ ಹೈಡ್ ಮಲ್ದೆ ಜಾಸ್ತಿ ಸೌಂಡ್ ಪಾಡ್ದುಜಿ ಅಂಚ ಬರ್ಸ ಬತ್ತನ ಹೆವಿ ಸೌಂಡ್ ನಿಗ್ಲೆಕೇನುಡು ಅಂಚ ಅದು ಯಾನ್ ನೆಟ್ ಸೌಂಡ್ ಹೈಡ್ ಮಲ್ದೆ ಈ ಒಂಜಿ ಪೋವ ಮಲ್ಪರೆಗ ಸುರುಕಾದ ತಾರೈದ ಎಣ್ಣೆ ಪಾಡ್ದು ಐಕ್ ಸುರುಕು ಈ ನೆಲಕಡ್ಲೆ ಉಂಡತೆ ಅವೆನ್ ಫ್ರೈ ಮಲ್ತೊಂದು ನೋಡಿ ಈ ಎಣ್ಣೆಡ್ ಅಂಚ ಅವು ಫ್ರೈ ಆಯಿ ಬೊಕ್ಕ ಮೂಲು ಒಂಜಿ ಕಾಯಿ ಮುಂಚಿ ಸಾಸೆಮಿ ಉದ್ದ ಬೇಳೆ ಇಂದೆನ್ ಪೂರ ಪಾಡ್ದು ಫ್ರೈ ಮಲ್ತದು ಅವಿಡ್ ಬೊಕ್ಕ ಮೂಲು ರಡ್ಡೆಸ್ಸಲ್ಲಿ ಯಾನ್ ಬೇವು ಸೊಪ್ಪು ಪಾಡೊಂದುಲ್ಲೆ ಅಂಚೆ ಬೇವು ಸೊಪ್ಪು ಪಾಡ್ದೈ ಬೊಕ್ಕ ಒಂಜಿ ನೀರುಳ್ಳಿ ಸಣ್ಣ ಮೂರ್ದು ನೆಕ್ಕ್ ಪಾಡೊಂದು ಅವೆಲ್ಲ ನೆತ್ತೊಟ್ಟುಗು ಫ್ರೈ ಮಲ್ತೊಂದುಲ್ಲೆ ಇತ್ತೆ ಈ ಕಾಯಿ ಮುಂಚಿ ನೀರುಳ್ಳಿ ಬೇವು ಸೊಪ್ಪು ಒಂದು ಮಾತಲ ಆಯ್ಕ್ ಫ್ರೈ ಆವೊಡು ನೀರುಳ್ಳಿ ಲಾಯ್ಕ್ ಫ್ರೈ ಆವೊಡು ಅದಾಗ ದಾಲ ಹಾಳಾಪುಜಿ ಐಕೋಸ್ಕರ ಲಾಯ್ಕ್ ಫ್ರೈ ಮಲ್ತಿಗೆ ತೊನ್ಪಿನಿ ಈರುಳ್ಳಿ ಫ್ರೈ ಆಯಿ ಬೊಕ್ಕ ಮೂಲು ರುಚಿಗೆ ತಕ್ಕ ಒಂತೆ ಉಪ್ಪುನು ಪಾಡೊಂದು ಯಾನ್ ಮೂಲು ಮಂಜೊಲ್ದ ಪೊಡಿರ ನೆಕ್ಕ್ ಪಾಡ್ಯೆ ಅಂಚನೆ ನೆಕ್ಕೊಂಜಿ ಅರ್ಧ ಚಮಚ ಐನದ್ ಸಕ್ಕರೆಲ ಪಾಡೊನೊಡು ಅವೇಡ್ ಬೊಕ್ಕ ಈ ಒಂಜಿ ಮಂಜೊಲು ಉಪ್ಪು ಸಕ್ಕರೆ ಒಂದೆನ್ ಮಾತ ಲಾಯ್ಕ್ ಮಲ್ತದು ಶೋಕ್ ಮಲ್ತದು ಒಂದೆನ್ ಫ್ರೈ ಮಲ್ಪೊಡು ಅವೇಡ್ ಬೊಕ್ಕ ಪೋವ ಉಂಡತೆ ದಪ್ಪ ಬಜ್ಜಿಲ್ ಅವೇನ್ ಚಪ್ಪೆ ನೀರುಡೆ ಒಂಜಿ 10 ನಿಮಿಷ ನೆನೆತಿದ್ ಯಾನ್ ಐಕೊಂಜಿ ಉಪ್ಪು ಪಾಡ್ದೆ ನೆನೆತಿದಿತ್ತೆ ಅಂಚ ಅವೇನ್ ಇತ್ತೆ ನೆಕ್ಕ್ ಪಾಡೊಂದುಲ್ಲೆ ನಮ್ಮ ದಪ್ಪ ಬಜ್ಜಿಲ್ನ ದಾಲ ಬೆಚ್ಚ ನೀರುಡು ಪಾಡೋಡು ಪಂದಿಜ್ಜಿ ಚಪ್ಪೆ ನೀರುಡೆ ಲಾಯ್ಕ್ ಬೊದುಲುಂಡತೆ ಅವೇಡ್ ಬೊಕ್ಕ ನಮ್ಮ ನೆಕ್ಕ್ ಪಾಡ್ದು ಫ್ರೈ ಮಲ್ತುಂಡಾಂಡ್ ಎನ್ನ ಮಗಲೆಗ್ ಇನಿ ಆ್ಯನಿವರ್ಸರಿ ಉಂಡು ಪಂದದ ಆಲ ಒಂಜಿ ವಿಷಯನೆ ಪಂತುಜಿ ಆಂಡಲ ಆಲ್ ಬತ್ತು ವಿಶ್ ಮಲ್ತೊಲು ಅಲೆಗ್ ಜುಲೈ 3 ತಾರೀಕು ದಾದನ ಒಂಜಿ ಸ್ಪೆಷಲ್ ಉಂಡಂದು ಗೊತ್ತುಂಡು ಅಂಚ ಪೊಪ್ಪಡ ಮೆಲ್ಲ ಕೇಂದು ಇನಿ ದಾದನ ಸ್ಪೆಷಲ್ ಉಂಡತೆ ದಾದ ಸ್ಪೆಷಲ್ ಇನ್ ಕೇಂಡು ಲೈಕ್ ಇನಿ ಕಲ ಆ್ಯನಿವರ್ಸರಿ ಬಂದಿರ ಅಂಚ ಆಲ್ ಬತ್ತದ ಪಾಪ ಹಿಂಗೆ ವಿಶ್ ಮಲ್ದೊಲು ಧ್ರುವಿಗೆ ಏನಂದೆ ಗೊತ್ತುಜ್ಜಿ ಆ್ಯನಿವರ್ಸರಿ ಉಂಡ ಎಂಚಿನ ಉಂಡ ಆಯ್ ನನಿ ಆಯ್ ಪಂದು ಅಂಚ ವಾಯ್ ಬಗ ಕಿಂಜಲತೆ ಪಾಪ ಮೊಲೆಗ್ ಓಲ ಒಂಜಿ ಡೇ ಪೂರ ನೆನಪುಪ್ಪುನ್ ಜಾಸ್ತಿ ಅಂಚ ಅದ್ರ ವಿಲಲ್ ಹಾಕದ್ ಬ್ರಷ್ ಮಲ್ತದ್ ಮೂಲು ಮೋನೆ ತೆಕ್ಕೊಂದುಲ್ಲೆ ಗುಡ್ ಮಾರ್ನಿಂಗ್ ಈ ಒಂಜಿ ಪೋವ ರೆಡಿ ಆತಂಡ್ ಈತೆ ಐಟಮ್ ಬಾಡ್ರಪ್ಪುನು ಅಂಚ ಲಾಸ್ಟಿಗ್ ಲಾಯ್ಕ್ ಮಲ್ತದ ಒಂಜಿ ಮಿಕ್ಸ್ ಮಲ್ತಂಡಾಂಡ್ ಬೋಡಾಂಡ ಲಿಂಬುದ ರಸಲ ಪಾಡೊನೊಲಿ ಇಜ್ಜಿಡ ಮಲ್ಲೆಜ್ಜಿ ಅಂಚ ಚಾ ತಿಂಡಿ ಪೂರ ಪರ್ದಾಂಡ್ ಬಯ್ಯದ ವ್ಲಾಗ್ ಕಂಟಿನ್ಯೂ ಮಲ್ತೆ ಇದೈಡ್ ಬರ್ಸ ಅಂತೂ ಬರೊಂದುಂಡು ಇನ್ನೆಂತೂ ಗಾಳಿ ಬರ್ಸ ಇಂಚಿನ ಬರ್ಸಂದು ಬಂದಜ್ಜಿ ಬರ್ಸರ್ದು ಜಾಸ್ತಿ ಗಾಳಿ ಉಂಡು ಇಂಚಿನ ಗಾಳಿ ಈ ಗಾಳಿಗೆ ಒಲ್ಪ ಸ್ವಲ್ಪ ಏನೇನ ಬೂರ್ದು ಮರ ಮಾತ ಗೊತ್ತುಜಿ ಅಂಡ್ ಇಲ್ಲಡಿ ಯಾನ್ ಕ್ಲಾಸ್ ಬರ್ನಾಗ ಮಡಲ್ ಗಾಳಿಗೆ ಅದು ಜಾಲು ಹತ್ತು ಬೂರ್ದು ಆತು ಜೋರ್ದ ಗಾಳಿ ಅಂಚ ಇನಿ ಬರ್ಸ ಗಾಳಿ ತನಗ ಉಜ್ಜಿ ದಕ್ಷಿಣ ಕನ್ನಡದಾಗಲೆಗ್
ರಡ್ಡು ದಿನ ಭರ್ಜರಿ ರಜೆ ಕೊಡ್ಲಿರು ನಮ್ಮ ಕೊಡ್ತಿ ಜಿಲ್ಲೆದಾಗಲೇ ರಜೆ ಇದ್ದು ಮಗ ದಾದನಗಿ ಎಲ್ಲ ಎಂಕಲ್ನ ಮೊದಲದ ವರ್ಷ ದಿನ ಆಯ್ತು ನಾನು ಮಸ್ತ್ ನನಗೂ ವಿಶೇಷ ಮಾಡಿದ್ದಾರೆ ಮಸ್ತ್ ನನಗೂ ಶುಭಾಶಯಗಳು ಪಂತಾರೆ ಈಗ ಮಾತೆರೆಗ್ಲ ಸಂದೇಲಿ ನನಗೆ ವಿಶೇಷ ಪಂಚಿನಾಗಲಿ ಮಾತೆರೆಗ್ಲ ಅಂಚ ಬೈಯಡ ಬ್ಲಾಗ್ ಶುರು ಮಾಡ್ಕೊಂಡ ಜೋಕುಲು ಶಾಲೆಡ್ದು ಬೈದರೆ ಇದು ಬೊಕ್ಕ ಎಲ್ಲ ಮಲ್ಪೊಡಕ ಸ್ಪೆಷಲ್ ಚಿಕನ್ ಕನದೀನಿ ಸ್ಪೆಷಲ್ ದಾಲ ಮಲ್ಪು ಬೊಚ್ಚಿನವರ ಎಲ್ಲಿಯ ಬೊಚ್ಚಿಂದು ಜೋಕುಲೆ ಒಂದು ಆಸೆ ಜೋಕುಲೆಗೆ ಏನಾಗಲ್ಲ ಒಂದು ಪಾಪ ಕ್ಯೂರಿಯಾಸಿಟಿ ಇತ್ತು ಅಮ್ಮನ ಪಪ್ಪನ ಮದುವೆ ವರ್ಷ ದಿನ ಪಂಡೆ ಮರ್ನಗರ ಕೇಕನ್ನ ತಂದು ಪಂಡ್ಯರು ಮತ್ತು ಎಲ್ಲ 1 kg ಚಿಕನ್ ಕನತೆ ಅದೇನು ಬಿರಿಯಾನಿ ಮಲ್ಪು ತಂದು ಚಿಕನ್ 1 kg ಯಾವ ಬಂದು ಮತ್ತು ಎಲ್ಲ ಇಂಕೊಂಡು ನಾನ್ ವೆಜ್ ತಿಂತದೆ ಅಂತ ಇನಿಗೆ ತಕ್ಕ ಯಾವ ಬಂದು 1 kg ಕನತೀನಿ ಮೊಕ್ಕಿತ್ತೆ ಹೋದು ಎಲ್ಲ ದುರ್ವಿಲ್ಲ ಹೋದು ಚಿಕನ್ ಕನತೀನಿ 1 ಕಿಲೋ ಕನತೀನಿ ಇವರು ಬರ್ನಾಗ ಕೇಕ್ ಕಾಣಕ್ಕೆ ತಂದೇವೆ ನಾವು ಚಿಕನನ್ನು ಮಲ್ಪೋದು ಬಿರಿಯಾನಿ ಮಲ್ಪಲೆ ಹಬ್ಬ ಬಂತೇವೆ ಜೋಕುಲು ಬಿರಿಯಾನಿ ಮಲ್ಪುಗ ಬಂದೀನಿ ಜೋಕುಲಿಗೆ ಒಂದು ಖುಷಿ ಆಯ್ತು ನಮ್ಮವರದ್ದು ಜಾಸ್ತಿ ಚಿಕನ್ 1 kg ಪಂದಾಂಡಲ್ಲ ಬಿರಿಯಾನಿದ ಸೈಜ್ದ ಚಿಕನ್ ಮಲ್ತು ಕೊಡ್ತೀರ ಅಂಚ ಒಂದು ಐತೆ ಚಿಕನನ್ನು ಕ್ಲೀನ್ ಮಲ್ಪೊಡು ಅವು ಇಲ್ಲು ಪೂರ ಮಲ್ತೀನಿ ಪೂರ ದುವೇ ಮಲ್ತೀನ ಬಾಬಾ ಒಂದು ಟ್ರಯಾಂಗಲ್ ದುವಿ ಮಾಡ್ತೀನಿ ರೌಂಡ್ ದುವಿ ಮಾಡ್ತೀನಿ ಒಂದು ಸ್ಕ್ವೇರ್ ಯಾ ಮಾಡ್ತೀನಿ ಒಂದು ಪೂರ ಬೊಕ್ಕದ ಪೂರ ದುವಿ ಮಾಡ್ತೀನಿ ಅಶೋಕ ಯಾಂಬರೆ ಅಂಚನೆ ಮಲ್ತೀನಿ ಜೋಕುಲು ಗ್ರೀಟಿಂಗ್ ಮಲ್ಪೊಲಿ ಬಿಸಿ ಉಂಡೇರು ಸಾನ್ನಿಧ್ಯ ಗ್ರೀಟಿಂಗ್ ವಾಲ್ದಲ್ಲಿ ಶೋಕ ಆತನ ಕ್ಯಾಮಂಡೆ ಗ್ರೀಟಿಂಗ್ ವಾಲ್ಗ ಕೋಪ ಈಗ ಗ್ರೀಟಿಂಗ್ ಮಲ್ಪರೆ ಬರ್ಪುಜಿ ಮಲ್ಪುಲಿ ಬಂದೆ ಯಾಕೆ ಅಕ್ಕ ಇಷ್ಟ ಕಲ್ಪಾಟಿ ಕೊರೊಂದಿಲ್ಲಲು ಅಂತ ಮಲ್ಪು ಬಂದು ಅಂತ ಜೋಕುಲು ಅವ್ರ ಕಲ್ತಂಡ ಬಡಾಪುಲು ಒಂದು ಶಾಲೆಗೆ ಏನಾರ ಒಂದು ಆಕ್ಟಿವಿಟಿ ಬಂದು ಮತ್ತೆ ಚಿಕನ್ ಬಿರಿಯಾನಿ ಮಲ್ಪರಿಗೆ ಸುರುಕಾದ ನೀರುಳ್ಳಿ ಮೂರೊಂದುಲ್ಲೆ ಅಂಚ ನೀರುಳ್ಳಿದ ಚೂಲಿಗೆಪ್ಪು ನಗ ನಮಕ್ ನೀರುಳ್ಳಿದ ಕಪ್ಪುದ ತಿಕ್ಕೊಂತುಲೆ ಒಂದೇ ನಮ್ಮ ಕ್ಲೀನ್ ಮಲ್ಪೊಡು ಈ ಒಂಜಿ ಕಪ್ಪುದ ಅಂಶ ಉಂಡುತ್ತಲೆ ಒಂದೇನು ಕ್ಲೀನ್ ಮಲ್ತು ಜಿಡ ನಮ್ಮ ಜೀವೋಗ ಮಸ್ತ್ ಎಫೆಕ್ಟ್ ಅಂಚನೆ ಮಿನಿ ಮೂರ್ದು ಪಾಡಿಯ ಪಂದಾಂಡ ಒಂದೇನು ಲೈಕ್ ಮಲ್ತದ ದೆಕ್ಕದಾದೆ ನಮ್ಮ ಒಂದೇನು ನೀರುಳ್ಳಿನ ಮೂರಡು ಒಂದು ನಮಕ್ ಕ್ಯಾನ್ಸರ್ಗೆ ಅಂಚನೆ ಬಾಡಿ ಡುಪ್ಪುನ ಒಂಜಿ ಬ್ಲಡ್ ಸೆಲ್ಸ್ಗೆ ಮಾತ ಎಫೆಕ್ಟ್ ಮಲ್ಪುನ ಒಂಜಿ ನೆಟ್ಟುಂಡಿಗೆ ಮಸ್ತ್ ಡೇಂಜರಸ್ ಪನ್ಪೇರು ಅಂಚ ನಮ್ಮ ಆಯ್ನತ್ ಹೆಲ್ತಿ ಆದಿ ತಿನ್ಪ ಬಂಡಾಂಡಲ ಕೆಲವರು ನಮ್ಮ ಮಲ್ಪುರ ಮಿಸ್ಟೇಕ್ ನಮಕ್ ಅನಾರೋಗ್ಯ ಬರ್ಪಿನ ಚಾನ್ಸಸ್ ಜಾಸ್ತಿ ಇಪ್ಪುಂಡು ಅಂಚ ಅದು ಹೆಚ್ಚು ಜನ ಗೊತ್ತುಂಡು ಕೆಲವು ಜನ ಗೊತ್ತುಜಿ ಅಂಚಾನ ನೀರುಳ್ಳಿ ಟೊಮೆಟೊ ಪೂರ ಮೂರ್ದಾಂಡ್ ಬಿರಿಯಾನಿ ರೈಸ್ ಏಪಲ ಬಾಸ್ಮತಿ ಮಲ್ಪುನಿ ಇಲ್ಲಡು ಮೂಲು ಸೋನಾ ಮಸೂರಿ ಪರೆ ಪೋದು ಅವೆನಿಯಾನ ಮೂಲು ನೀರಡು ಅರ್ಕಂಜಿಗೆ ಎತ್ತದು ಅವೆನನ್ನು ತೀರ್ದು ಒಂಜಿ 10-15 ನಿಮಿಷ ತೀಕ ಬಂದಾರಿನ ಅದಗಲ ಆಯ್ಕು ಒದಗುಂಡರಿ ಇತ್ತೆ ಈ ಒಂಜಿ ಬಿರಿಯಾನಿಗೆ ಪೇಸ್ಟ್ ರೆಡಿ ಮಲ್ತೊಂದುಲ್ಲೆ ಕೊತ್ತಂಬರಿ ಸೊಪ್ಪು 2 ಕಾಯಿ ಮುಂಚಿ ಕೊಜ್ಜಾಪು ಒಂಜಿ 1/2 ಲೀಟರ್ದ ಕೊಜ್ಜಾಪು ಬೋಡು ಅಂಚನೆ ನೆಕ್ ಗೇರು ಬೀಜ ನಲೈನ ಬೆಳ್ಳುಳ್ಳಿ ಶುಂಠಿ ಟೊಮೆಟೊ ಬೊಕ್ಕ ಚಿಕನ್ ಮಸಾಲ ಪೌಡರ್ ಈತನ ಪಾಡ್ದು ಲೈಕ್ ಮಲ್ತದು ಪೇಸ್ಟ್ ರೆಡಿ ಮಲ್ತು ಕನವಡು ಅಂಚ ಈ ಒಂಜಿ ಪೇಸ್ಟ್ ನೈಸ್ ಆದ ಸಣ್ಣ ಮಲ್ತು ಕಂತೆ ಈತೆ ಕುಕ್ಕರ್ಡು ತಾರೆದೆಣ್ಣೆನ ಪಾಡೊಂದು ಈ ಒಂಜಿ ಗರಂ ಮಸಾಲದ ಐಟಮ್ಸ್ ಮಾತ ಪಾಡೋಡು ಪಲಾವು ರಡ್ಡು ಏಲಕ್ಕಿ ಅಂಚನೆ ಸ್ಟಾರ್ ಎಡ್ಡೆ ಮುಂಚಿ ಚಕ್ಕೆ ಲವಂಗ ಅಂಚನೆ ಗೇರು ಬೀಜ ಒಂದೇನು ಪ್ರಪಾರ್ದು ಲಾಯ್ಕ್ ಮಲ್ತದು ಈ ಒಂಜಿ ಎಣ್ಣೆ ದೊಟ್ಟಗೆ ಫ್ರೈ ಮಲ್ಪೊಡು ಅವೆಡ್ ಬೊಕ್ಕ ಬೇವು ಸೊಪ್ಪನ್ನು ಪಾಡನೋಡು ಬೇವು ಸೊಪ್ಪು ಈ ಒಂಜಿ ಎಣ್ಣೆ ದೊಟ್ಟಗೆ ಫ್ರೈ ಆಯಿ ಬೊಕ್ಕ 3 ದಿನಂಚಿನ ನೀರುಳ್ಳಿ ನಾನು ಮೂಜಿ ನೀರುಳ್ಳಿನ ಪಾಡೊಂದೆ ಅಂಚೆ ಈ ನೀರುಳ್ಳಿ ಲಾಯ್ಕ್ ಮಲ್ತದು ಕೆಂಪು ಬಣ್ಣ ಬರ್ನ ಮುಟ್ಟ ನಮ್ಮ ಒಂದೇನು ಈ ಒಂಜಿ ಎಣ್ಣೆ ದೊಟ್ಟಗೆ ಲಾಯ್ಕ್ ಮಲ್ತದು ಕಾಯಿ ಅವಡು
ನೀರುಳ್ಳಿ ಉಂಡತಿ ಏತ್ ಶೋಕು ಕಾಯುಂಡು ಆತ್ ಶೋಕು ನಮ್ಮ ಅಟ್ಟಿಲ ರಾಯಿ ಕಾಪುಂಡು ಅಂಚ ನೀರುಳ್ಳಿದ ಒಂಜಿ ಘಮ ಉಂಡತಿ ಅವು ಪೋಡು. ನೀರುಳ್ಳಿ ಕಾಯಿನ ಬತ್ತಿಲಕ್ಕನೆ ಯಾನ್ ಮೂಲು ಮಂಜಲ್ದ ಪೊಡಿ ಅಂಚನೆ ಉಪ್ಪು ಪಾಡೊಂದುಲ್ಲೆ ರುಚಿಗೆ ದಕ್ಕ ಅಂಚ ಉಪ್ಪು ಅಂತ ಹೆಚ್ಚನೆ ಪಾಡೊಂದೆ ತೊಟ್ಟುಗು ಕೋರಿನ ಬೇಯ್ಪೋಡತಿ ನಮ್ಮ ಅಂಚ ಕೋರಿನ ಎಟ್ಟೆ ಬೇಯ್ಪುನತೆ ಅದಕ್ಕೋಸ್ಕರ ಯಾನ್ ಮೂಲು ಉಪ್ಪುನಂತ ಜಾಸ್ತಿ ಪಾಡೊಂದೆ ಅಂಚ ಉಪ್ಪುದ ಅದನ್ನು ಯಾನ್ ನೆಟ್ಟಿದ ಉಲ್ಪಲ್ಲ ಮೆನ್ಷನ್ ಮಲ್ತೊಂದಿಜ್ಜೆ ಅಂಚ ರುಚಿಗೆ ಅನುಗುಣವಾದ ಉಪ್ಪುನು ಪಾಡೊನ್ನೆ ಕೋರಿನ ಪಾಡ್ದರ ಲಾಯ್ಕ್ ಮಲ್ತು ಅವಿ ತೊಟ್ಟುಗು ಮೋತದ ಐ ಬೊಕ್ಕ ಈ ಒಂಜಿ ಪೇಸ್ಟ್ನು ಪೂರ ನೆಕ್ ಪಾಡ್ದು ಅಂಚನೆ ಯಾನ್ ನೆಕ್ ಲಿಂಬೆ ಪುಳಿನ ಪೂಂಡೊಂದುಲ್ಲೆ ಅದಾಗ ನಮ್ಮ ಚಿಕನ್ ಬೇಯ್ಪುಂಡುಲೆ ಅದಾಗ ಈ ಪೇಸ್ಟ್ ಅಂಚನೆ ಲಿಂಬೆದ ಪುಳಿತ ಒಂಜಿ ಫ್ಲೇವರ್ ಈ ಒಂಜಿ ಚಿಕನ್ಗ್ ಲಾಯ್ಕ್ ಒಯ್ತೊಂಬುಂಡು ಸುರುಕಾದ ಈ ಒಂಜಿ ಚಿಕನ್ ಬೇಯೋಡು ಅವಿಡ್ ಬೊಕ್ಕ ರೈಸ್ ಪಾಡೋಡು. ಎನ್ನ ಜೋಕ್ಲೆಗ್ ಬಾರಿ ಬಡಾವೊಂದುಂಡು ಜೋಕ್ಲೆಗ್ ಚಿಕನ್ ಬೇಯೊಂದುಂಡು ತೊಲೆ ಐಟ್ ಪರಿಮಳಗ್ ಬಡವು ಸುರಾತ್ ಇತ್ತೆನೆ ವನಸ್ ಪಾಡ್ಲಿ ಅಂತ ಪಂದುಲ್ಲೆದ್ರುವೆ ಚಿಕನ್ ಬೇಯೊಂದು ಬರೋಡು ಪಂಡ ಒಂಜಿ ಅರ್ಧ ವಸಿದಾತ್ ಬೇಯೋಡು ಅವೆಡ್ ಬೊಕ್ಕ ರೈಸನ್ ಪಾಡನೋಡು ಅಂಚ ಅರ್ಧ ವಸಿದಾತ್ ಈ ಒಂಜಿ ಚಿಕನ್ ಬೇಯ್ತಂಡು ಅಂಚನೆ ಯಾನ್ ಮೂಲು ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ಕಸೂರಿ ಮೇತಿಲ ಪಾಡೊಂಡೆ ಅಂಚನೆ ಬೊಕ್ಕ ಉಪ್ಪು ಅಂತ ಚಪ್ಪೆ ಇತ್ತಂಡು ಅಂಚ ಅದು ಉಪ್ಪುಲ್ನ ಪಾಡೊಂಡೆ ಕೋರಿ ಬೇಯ್ತಂಡು ಇತ್ತೆ ಕೋರಿ ಪಂಡ ಅರ್ಧದಾತ್ ಬೇಯ್ತಂಡು ಇತ್ತೆ ಬಾಸ್ಮತಿ ರೈಸ್ ಉಂಡತಿ ನಮ್ಮ ನೆನೆತಿತ್ತಿನ ಬಾಸ್ಮತಿ ಅತ್ತು ಸೋನಾ ಮಸೂರಿ ರೈಸ್ ಅವೆನ್ನೆಕ್ಕ ಪಾಡೋನೋಡು ನೆಡಂತೆ ಕಾಯಿ ಮುಂಚಿ ಬೊಕ್ಕ ಮಸಾಲ ಪುರ ಪಾಡ್ದಿನ ಅಂತೆ ಖಾರ ಅಂತೆ ಕಮ್ಮಿ ಇತ್ತನ ಅದಕ್ಕೋಸ್ಕರ ಕೂಡ ಒಂಜಿ ಚಮಚ ಏನತ್ತು ಚಿಕನ್ ಮಸಾಲ ಪೌಡರ್ ಪಾಡಿನಿ ಯಾನ್ ಪಂಡ ಎಂಕಲ್ನ ಇಲ್ಲಡು ಅಂತೆ ಖಾರ ಜಾಸ್ತಿ ಹಾಪುಜಿ ಜೋಕುಲ್ಲ ಹಾಪುಜಿ ಜೋಕಲ್ನ ಪೊಪ್ಪಗಲ ಹಾಪುಜಿ ಅಂಚಿದ ಹದ್ದಟ್ಟು ಪಾಡೋ ಮೆನಿಗ್ಲೆಗ್ ಸ್ಪೈಸಿ ಆಯ್ತು ಬೋಡು ಆತೆನ್ನು ಪಾಡೊಂದು ಮಲ್ಪುಲೆ ಅಂಚ ಇತ್ತನೆಕ್ ಯಾನ್ ರೈಸ್ಲ ಪಾಡೊಂಡೆ ಅರಿ ಮೂಲು ರಡ್ಡರೆ ಲೋಟದಾತ್ ಸೋನಾ ಮಸೂರಿ ಅರಿ ಉಂಡು ಅಂಚ ಅದು ರಡ್ಡರೆ ಲೋಟೆ ಸೋನಾ ಮಸೂರಿಗೆ ಯಾನ್ ಮೂಲು ಮೂಜರೆ ಲೋಟದಾತ್ ನೀರನ್ನು ಪಾಡೊಂದೆ ಅಂಚ ನೀರು ಹೆಚ್ಚಲವರಲ್ಲಿ ನೀರು ಕಮ್ಮಿಲವರ ಬಲ್ಲಿ ನಮ್ಮ ನೀರು ಪಾಡೊಂದು ಐ ಬೊಕ್ಕ ಒಂಚೆ ರುಚಿಗೆ ದಕ್ಕೊಂತೆ ಉಪ್ಪು ಪಾಡೊಂದು ಕೂಡ ಒಂಜಿ ವಿಸಿಲ್ ಅವರೆ ಬುಡಿಯೆ. ಚಂದದ ವಂದಿನ ಗಣಿಯೇ ರಾಘವ ಮಧುಸೂದನ ತವ ಸರಿಸಿ ಭಾರತ ವೈದ್ಯ ರಾಮ ಫೈನಲಿ ಒಂಜಿ ಸಿಟಿ ಪಾಂಡ್ ಫೈನಲಿ ಒಂಜಿ ಸಿಟಿ ಪಾಂಡ್ ನಾನು ರಿಸಲ್ಟ್ ಫುಲ್ ನೆತ್ತ ಹೇರ್ಬೋದು ಕುಕ್ಕರ್ದ ಬಾಯಿ ಓಪನ್ ಮಲ್ಪೈತೆ ಅದ ಗೊತ್ತಾಗ ಯಾನ್ ಈ ಒಂಜಿ ರೆಸಿಪಿ ಅಪರೂಪಡ್ ಮಲ್ಪರೆಗ್ ಪೋದು ಒಂಚೂರು ನರ್ವಸ್ ಆದಿತ್ತೆ ಎಂಚ ಆವು ಎಂಚ ಆಪುಂಡು ಬಂದು ಅಂಚ ಟೆನ್ಷನ್ ಆದಿತ್ತಂಡು ಬಟ್ ಮಸ್ತ್ ಲೈಕ್ ಕರೆಕ್ಟ್ ಆತನ ಅಂಚೆ ಎಂಕ್ ಮಸ್ತ್ ಖುಷಿ ಆ್ಯಂಡ್ ದಯ ಪನ್ನಗ ನಮ್ಮ ಏಪಲ ಮಲ್ತೊಂದಿತ್ತಂಡ ಗೊತ್ತಾಪುಂಡು ಅಪರೂಪ ಮಲ್ತಂಡ ಒಂದೇ ನರ್ವಸ್ ಆಪಿನ ಜಾಸ್ತಿ ಯಾನ್ ಇಂಚ ಚಿಕನ್ ಬಿರಿಯಾನಿ ಮಲ್ದಿನಿ ಮಸ್ತ್ ಅಪರೂಪ ಒಂಜಿ 2 ಸಲ ಮಲ್ದೇನೆ ತೋಜುಂಡು ಸೆಕೆಂಡ್ ಟೈಮ್ ಆದಿಪ್ಪು ಫಸ್ಟ್ ಒರ ಮಲ್ದಿತ್ತೆ ಸೆಕೆಂಡ್ ಟೈಮ್ ಇಂಚ ದಾಯಕ ಯಾನ್ ಒಂದೇನ ಅಪರೂಪ ಮಲ್ಪು ಪಂಡ ಎನ್ನ ಕಂಡನಿಗ್ ಚಿಕನ್ ಗ್ರೇವಿ ಬೇತೆ ಗೀ ರೈಸ್ ಬೇತೆ ಮಲ್ಪುಡು ಅವರೆಗ್ ಇಷ್ಟ ಅಂಚೆ ಉನ್ನರೆಗ್ ಗ್ರೇವಿ ಬೊಕ ಒರಿಂಡು ಪಂದಾಂಡ ಚಪಾತಿ ನೀರ್ ದೋಸೆ ಪೂರೆಕ್ಲ ಕಾಂಬಿನೇಷನ್ ಆಪುಂಡತ ಇಂಚ ಮಲ್ತಂಡ ಒಂದು 1 ಟೈಮ್ ಅತ್ತ ಬಂದು ಅಂಚ ಆರು ಮಲ್ಪುನ ಬೊಚ್ಚಿ ಪನೊಂದಿತ್ತೆರ್ ಆಂಡಲ ಇನ್ನು ಜೋಕುಲೆಗ್ ನಾ ಖುಷಿಗೋಸ್ಕರ ಜೋಕುಲು ಇಂಚ ಮಲ್ಪುಲೆ ಅಮ್ಮ ಪನ್ನಿಗೋಸ್ಕರ ಯಾನ್ ಇಂಚ ಜೋಕುಲೆಗಿನಿ ಬಿರಿಯಾನಿ ಮಲ್ಪುನ ತೂದು ಬಡವು ಜೋರಾಯಿನಿ ಅಂಚ ಪಪ್ಪ ವರಡ್ದು ಮೇ ವನಸ್ ಪಾಡ್ಲಿ ಮಗದ ಲಾಯ್ಕ್ ಆತನ್ ಬಂದು ತೇತು ಖಾಲಿ ಆಪುಂಡು ತುಪ್ಪೆ ಮಗ ಇಂಚ ಮಲ್ಪುನ ಬಾರಿ ಕಮ್ಮಿ ಆನು ರೈಸ್ ಎಲ್ಲ ಚಿಕನ್ನ ಮಿಕ್ಸ್ ಮಲ್ತದು ಕುಕ್ಕರ್ಡ್ ಮಲ್ಪುನು ಗೀ ರೈಸ್ ಬೇತೆ ಗ್ರೇವಿ ಬೇತೆ ಮಲ್ತೊಂದಿತ್ತೇನೆ ಇಂಚ ಮಲ್ತೊಂದು ತುಕೆ ಚೋಕ ಆಪುಂಡು ಎಂಚ ಉನ್ಪೆರು ಉಂಡ ಖಾಲಿ ಆಂಡ ಗೊತ್ತಾಪುಂಡು ಲಾಯ್ಕ್ ಆತನ ಎಂದು ಖಾಲಿ ಆಗಿರ ಒಂತೆ ಬರ್ತಾನ ನಾಟಕ ಶುರು ಮಲ್ಪೇರು ಇಜ್ಜಿಂಡ
ಮೇರ್ಲ ಬೇಲೆ ಹಿಡ್ದು ಬತ್ತೀರಿನಿ ಒಂಚೂರು ಬೇಗ ಬತ್ತೀರು ಬೇಗ ಪಂಡ ಆತು ಬೇಗ ಆತು ಒಂಚೂರು ಬೇಗ ಒಂಜಿ ಅರ್ಧ ಗಂಟೆ ಬೇಗ ಆತೆ ಅಂಚೆ ಬರ್ನಾಗ ಕಾರ್ಲಡ್ದು ಈ ಒಂಜಿ ಕೇಕ್ ಅನ್ನದೇರು ಎಂಕಲ್ನ ಕೇಕ್ ಏಪಲ ರಿಬ್ಬನ್ಸ್ ಬಲೂನ್ದಾಗಲನೆ ಆದಿಪ್ಪುಂಡು ಆಂಡ ಈ ಸಲ ಎಂಕಲ್ನ ಕೇಕ್ದ ಒಂಜಿ ಕಂಪೆನಿ ಬೇತತುಲೆ ಜಂಕ್ಷನ್ ಕೇಕ್ ಜಂಕ್ಷನ್ದಾಗಲ್ನ ಕೇಕ್ ಅಂಚ ರೆಡ್ ವೆಲ್ವೆಟ್ ಕೇಕ್ ಅಂದೇರು ಬೊಕ್ಕ ಒಂದು ಜೋಕುಲ್ನ ಲೆಕ್ಕೊಡು ಕೇಕ್ ದೈಪನ್ನಾಗ ಜೋಕುಲು ಪನ್ನೈತಿರಿ ಎಂಕಲ್ ನೆಕ್ಕೊಡು ನಿಗಲಿ ಕೇಕ್ ಅಮ್ಮ ಅಂದು ಐಕೋಸ್ಕರ ಐಟ ಅಮ್ಮ ಪಪ್ಪ ಅಂದು ಬರೀತೀನಿ ಜೋಕುಲನೆಗೋಸ್ಕರ ಜೋಕುಲ್ನ ಖುಷಿಗೋಸ್ಕರ ಅಂದು ಬೊಕ್ಕ ಈ ಒಂಜಿ ಮ್ಯಾಂಗೋ ಬರ್ಫಿಲ ಕಾಣದೇರು ಮಸ್ತ್ ಶೋಕಿತ್ತು ನೀ ಒಂಜಿ ಮ್ಯಾಂಗೋ ಬರ್ಫಿ ನೆತ್ತ ಒಂಜಿ ಅಡ್ರೆಸ್ ಏನಂದು ಲಾಸ್ಟ್ ಒಂಜಿ ವೀಡಿಯೋಡು ಪನ್ಪೆರು ಕಾರ್ಲದಾಗುಲು ಪೋದು ಆ ಒಂಜಿ ಪ್ಲೇಸ್ಗೆ ವಿಸಿಟ್ ಮಲ್ತದು ಗೆತನ್ಲೆ ಮೇರ್ಲ ಬತ್ತದ ಫ್ರೆಶ್ ಆದ ವನಸ್ ಮಲ್ಪುಗ ಬೊಕ್ಕ ಕೇಕ್ ಕಟ್ಟಿಂಗ್ ಮಲ್ಪುಗ ಅಂಡೇರು ಅಂಚೆ ಅದು ಏನು ಬೊಕ್ಕ ವನಸ್ ಪಾಡಿಯೆ ಅಂಚೆ ಇಂಕ ಲೇಪಲ ಕೇಕ್ ಕಟ್ಟಿಂಗ್ ಅದು ವನಸ್ ಅಂಡೆ ಇನಿ ಉಲ್ಟಾ ಅಂಚೆ ಮೆರೆಗ್ಲ ಇನ್ನಿತ ಒಂಜಿ ಬಿರಿಯಾನಿ ಮಸ್ತ್ ಇಷ್ಟ ಅಣಿಗೆ ಅಪರೂಪ ಮಲ್ತಿನ ಅದೇ ಅಂಚೆ ಅಪರೂಪದ ಬಿರಿಯಾನಿ ಏಪಲ ಇಷ್ಟನೇ ಅಪ್ಪ ಕಲರ್ ಇಂಚೆ ಟ್ರೈ ಮಲ್ಪಲೆ ಆನಿವರ್ಸರಿ ವಯ್ಯದು ಗ್ರೀಟಿಂಗ್ ಕಾರ್ಡ್ ಇದ್ದ ಅಂತ ಏರೆಗ್ಲ ಕೇಕ್ ಇಜ್ಜಿ ಗ್ರೀಟಿಂಗ್ ಕಾರ್ಡ್ ಇತ್ತಿನಾಗ್ಲೇ ಮಾತ್ರ ಕೇಕ್ ತುಕ ಏರ್ ಗ್ರೀಟಿಂಗ್ ಕಾರ್ಡ್ ಮಲ್ದರ್ ತಶ್ಪಲೆ ಸಾನಿದ್ದೇನ ಗ್ರೀಟಿಂಗ್ ಕಾರ್ಡ್ ಮಾಮ್ ಡ್ಯಾಡ್ ಆನಿವರ್ಸರಿ ಹ್ಯಾಪಿ ಆನಿವರ್ಸರಿ ವಾವ್ ವಿಶ್ ಯು ಹ್ಯಾಪಿ ಡೇ ತುಕ ಓಪನ್ ಅಂತಲೇ ವಿಶ್ ಯು ಹ್ಯಾಪಿ ಡೇ ಅಮ್ಮನ ಪಪ್ಪನೇ ಶೋಕು ಅಮ್ಮನ ಏತು ಮಲ್ಲ ಸೂಡಿ ಪಪ್ಪನ ಏತು ಮಲ್ಲ ಮೀಸೆ ಗಡ್ಡ ಹೌದದು ಕುಡಂಜ ಒಂಜಿ ಅಮ್ಮಗ ಒಂಜಿ ಪಪ್ಪಗ ಪಪ್ಪಗ ಅವಮ್ಮ ಲೋಯಿಗಿಜ್ಜಿ ಲಾಯ್ವರಿ ಗ್ರೀಟಿಂಗ್ ಕಾರ್ಡ್ ಮಲ್ತದ ವಾವ್ ಲೋಯಿಗಿಜ್ಜಿ A few moments later. ಕಾರ್ಡ್ ಮಲ್ತದ ಕಾರ್ಡನ್ ಪತ್ತೊಂದು ಕೊಬ್ಬೊಂದು ಓಲ್ ದಕ್ಕದಿಂದ ಆಗಿ ನೆನಪಿತ್ತಜಿ ಯಾನೇನ ಮಲ್ತೆನ ಕಾರ್ಡನ್ ಪೆಜ್ಜಿದ್ ಮೆಲ್ಲ ಒಂದೇನ ಫ್ರಿಜ್ಜಿದ ಅಲ್ಪ ದೀಕ ತೂಕ ಆಗಿ ಏತು ನೆನಪೊಂಡು ಬಂದು ಗೆತ್ತಿಯೆ ಅವೇನ ಹೈಟ್ ಕೊರು ಕೊರು ಅವೇನ ಹೈಟ್ ಮುಂದಾಯ ಗ್ರೀಟಿಂಗ್ ಕಾರ್ಡ್ ಬೊಚ್ಚಿ ಅಂಕ ಕೊಲ್ಲೆ ಮಗ ಇದು ದುವಿನ ಗ್ರೀಟಿಂಗ್ ಕಾರ್ಡ್ ಕೊಲ್ಲೆ ಮಮ್ಮಿ ಡ್ಯಾಡಿ ಕೊರ್ಲೆ ತುಲೆ ಬುಕ್ ಕೊಲ್ಲೆ ದುವಿನ ಆಯ್ನೆ ಕೊರ್ಲೆ ಹೆಂಗ್ ಕೊರ್ಲೆ ಮಗ ದಕ್ಕದೀತೀನಿ ಏನ ಅಮ್ಮ ಪೆಜ್ಜಿದೀನಿ ಏನ ನೋಡು ಹೆಂಗ್ ಕೊರ್ಲೆ ಬಲೆ ಬುಕ್ ಹೆಂಗ್ ಕೊರ್ಲೆ ಹೆಂಗ್ ಕೊರ್ಲೆ ಬಲೆ ಆಂದೆ ಪೈ ಬಲೆ ಆನ್ ಮಗ ಏನ ಬುಕ್ಕದ ವೇಸ್ಟ್ ಮಾಡ್ಬೇಕು ಇಡಲಿ ತುಕ ಅದುವಿನ ಗ್ರೀಟಿಂಗ್ ಕಾರ್ಡ್ ಗೆಪ್ಪು ಇಡಲಿ ಬರ್ಪಾಯೆ ಏರ್ ಮಲ್ದಿನಿ ದುವಿ ಈರೆ ಮಲ್ದಿನ ಮಂಗರ ಪೂರ ದುವಿ ಮಂದಿ ಚಿತ್ರ ಮಲ್ದಿನ ಪೂರ ಬುಕ್ ನಂದು ಪ್ಲಾನ್ ಬರೆತಿನು ಬೊಕೊಂದಜಿ ಬಾಕ್ಸ್ ಯಾ ಮಲ್ದಿ ಏರ್ ಮಲ್ದಿನ ಬುಕ್ ಪೂರ ಏರ್ ಮಲ್ದಿನ ಹಾ ಓ ಲಾಯ್ಕ್ ಆತನತಿ ತುಲೆ ಮುಲ್ ಪಡ್ದು ಮಾತ ಒಂದು ಬೂರ್ನು ಅಂದಿಯಾ ಪಟಾಕಿದ ಪೂರ ಬೂರುನು ಒಮ್ಮುಲ್ ಪಿಂಕ್ ಕೇಕ್ ವಾ ಸೇಮ್ ಕಲರ್ ಯಾ ಈ ಕೇಕಲ್ಲಿ ಒಂದೇ ಕಲರ್ ಇಡಲೆ ಜೆಜಿಟಲೆ ಮಗ ಪಿಂಕ್ ಅತ್ತ ರೆಡ್ ಅತ್ತ ಅವೇ ಸೇಮ್ ಕೇಕ್ ಇಡಲೆ ಅಮ್ಮ ಪಪ್ಪ ದುವಿಯಾನೆ ಇಡಲೆ ಆಹಾ ಬೋಲೆ ಎನ್ನ ಸಿಗ್ತದೇಗ ಬರೋಚೆ ಸಿರ್ತಾಡಿ ಎಂಗಲ್ಲ ಕೇಕ್ ಕಟ್ಟಿಂಗ್ ಆಂಡ ಕೇಕ್ ಕಟ್ಟಿಂಗ್ ದ ವಿಡಿಯೋ ಸೇವ್ ಆತುಚ್ಚಿ ಚಾಲು ಮಲ್ದೆ ಬಂದು ಎನ್ನದು ವಿಡಿಯೋ ಆನ್ ಆತಿನಿಚ್ಚಿ ಅಂಚೆ ಕೇಕ್ ಕಟ್ಟಿಂಗ್ ಆದ ಎಂಗುಲು ಕೇಕ್ ತಿನ್ನೊಂದಿಲ್ಲ ಬಾರಿ ಶೋಕ್ದ ಜಂಕ್ಷನ್ದಾಗಲ್ಲ ರೆಡ್ ವೆಲ್ವೆಟ್ ಕೇಕ್ ಅದೇ ಕಾರ್ಕಳ ಬೈಪಾಸ್ ದಲ್ಪ ಹೋಟೆಲ್ ಸಾಗರ್ ದಾಗಲ್ಲ ಜಂಕ್ಷನ್ ಬೇಕರಿ ಸ್ನ್ಯಾಕ್ಸ್ ಅಲ್ಪ ಕೇಕ್ ಕಣದೀನಿ ಭಾರಿ ಶೋಕದ ಕೇಕ್ ರೆಡ್ ವೆಲ್ವೆಟ್
ನಿಕುಲ್ ಪೋಯರಡ ಅಲ್ಪಡ್ದು ಕೇಕ್ ಕನ್ಲೆ ಭಾರಿ ಟೇಸ್ಟ್ ಉಂಟು, ಕ್ವಾಲಿಟಿ ಉಂಟು, ಬೊಕ್ಕ ಒರಿಜಿನಲ್ ಟೇಸ್ಟ್. ಎಂಗಲ್ಲ ಆ್ಯನಿವರ್ಸರಿಗೆ ವಿಶ್ ಮಲ್ದಿನಂಚಿನ ಪ್ರತಿಯೊರಿಯಾಗಲ ಎಂಗಳು ಆರಾಧನೆ ಮಲ್ಪನಂಚಿನ ಅಪ್ಪೆ ಕಟಿಲೇಶ್ವರಿ ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರ ಅಮ್ಮ ಆಯುಷ್ಯ ಆರೋಗ್ಯ ಕೊರ್ದು ರಕ್ಷಣೆ ಮಲ್ಪಡು ಅಂಚನೆ ಎಂಗುಲೆಂಚ ಖುಷಿಟ್ಟುಲ್ಲನ ಅಂಚನ ದೇವೇರು ಅಕ್ಲ ಎಡ್ಡ ಖುಷಿಟ್ಟು ಎಂಜಾಯ್ಮೆಂಟ್ ಮಲ್ಪನಂಚಿನ ಶಕ್ತಿನಾಗ್ಲಿಕ್ಕೆ ದೇವೇರು ಕೊರಡು. ಅಮ್ಮ ಎ ಫಾರ್ ಅಮ್ಮ, A for Amma, A for ant, ant. P for Papa, P says Papa. ನನದಾನಿ ಕಾಂಡದ ವ್ಲಾಗ್ ಕಂಟಿನ್ಯೂ ಮಲ್ತೆ ಕಾಂಡೆ ಲಕ್ಕಿನಾಲ್ ಮೂಲೊಂಜಿ ಪೇಪರ್ ಕಟ್ಟಿಂಗ್ ಕ್ರಾಫ್ಟ್ ಮಲ್ತನಲ್ಲೇ ಒಂದೇ ನಮ್ಮ ಅಗಲಿಗೆ ಸ್ಕೂಲುಡು ಒಂದು ವೇಸ್ಟ್ ಆಫ್ ಫ್ಲವರ್ ಮಲ್ಪರೆ ಬಂದಿರಿಗೆ ವೇಸ್ಟ್ ಪೇಪರ್ಡ್ ಅತ್ತಡ ವೇಸ್ಟ್ ಏನೋ ಉಂಡು ಐಟಮ್ಸ್ ಐಟ್ ಫ್ಲವರ್ ಮಲ್ತ್ ಕನರೆ ಯಾ ಪಂಡೆ ಬೊರ್ಚಿ ಎಂಕ್ ಆವಂದು ಬೊಕ ಟೈಮ್ಲ ಎತ್ತಜಿ ಬೊರ್ಚಿ ಸಲ ಕಾಂಪಿಟೇಷನ್ ಮಲ್ಲೆಜ್ಜಿ ಟೈಮ್ಲೆಜ್ಜಿ ಮಲ್ಪರೆಗ್ ಇನ್ ಪಂಡೆ ಐಕ ಮಲ್ಲೆಜ್ಜ ಮದಾಲ ಮಲ್ಪೊಡೆ ಬಂದಾಲೆಜ್ಜ ಕಾಂಪಿಟೇಷನ್ ಅತಿ ಬಂಡೋಲು ಅಂಡಲ ಎಂಕ್ ಕಾಂಡೆ ಬೇಜಾರಂಡ್ ಅಲ್ಲಿಗೆ ಅಲ್ಲಿ LKG ಪೋಯಿನರ್ದಿಂಚಿಲ ಕಾಂಪಿಟೇಷನ್ ಮಿಸ್ ಆತಿನ ಬಾರಿ ಕಮ್ಮಿ ಏನಂಡಲ್ ಮಲ್ತು ಕೊರೊಂದಿತ್ತೆ ಆ್ಯನ್ ಅಂಚ ಅಲ್ಲಿಗೆ ಪ್ರೈಸ್ ಫಸ್ಟ್ ಸೆಕೆಂಡ್ ಥರ್ಡ್ ಇಂಚು ತಿಕ್ಕೊಂಡಿರ್ತಾರೆ ಅದಕ್ಕೋಸ್ಕರ ಒಂದು ನೆಟ್ಟಿಂಗ್ ಪ್ರೈಸ್ ತಿಕ್ಕೊಂಡು ಬಂದ್ಪಿನ ಹೋಪಿಜ್ಜೆ ಅಂಡಲ್ಲ ಪಾರ್ಟಿಸಿಪೇಟ್ ಮಲ್ಪಟ್ಟು ಬಂದ್ಪಿನ ಉದ್ದೇಶಡ್ ಯಾನ್ ಮಲ್ತೀನಿ ಲಾಯ್ಕ್ ಮಲ್ದೊಲಿ ನನಗ ಆಂಡ ಎಂಕ್ ಕಾಂಡೆಲ ಹಾಕದು ಪೂರ ತಿಂಡಿ ಅವನ್ ಪೂರ ರೆಡಿ ಅವಡ ಐತೆಲ್ಲ ಪ್ರಿಪೇರ್ ಮಲ್ಪೊಡತಿ ಟೈಮ್ ಯಾವ ಜೊತೆ ಆಂಡಲ ಪಾರ್ಟಿಸಿಪೇಟ್ ಯಾನ್ಲ ಒಂಜಿ ಮಲ್ದೆ ಬಂದ್ಪಿನ ಒಂಜಿ ಸ್ಯಾಟಿಸ್ಫ್ಯಾಕ್ಷನ್ ಅಲ್ಲೇ ಉಪ್ಪುಂಡು ಬಂದ್ಪಿನ ಕಾರಣಗ್ ಯಾನ್ ಮುಲ್ಲು ವೇಸ್ಟ್ ಪೇಪರ್ಡ್ ರೋಸ್ ಮಲ್ದೆ ಫ್ಲವರ್ ಬಂದು ರೋಸ್ ಮಲ್ದೆ ಅಂಚ ಇವೊಂಜಿ ಫ್ಲವರ್ಡ್ ಅಲ್ಲಿಗೆ ಖುಷಿ ಕಾಣ್ಲಾಕ ತೂದು ಅಂಚ ಕಾಂಡದಂಜಿ ಬಿಸಿ ಲೈಫ್ಗೆ ವೇಸ್ಟ್ ಪೇಪರ್ ಫ್ಲವರ್ ಅಂಚ ಎಂಚ ಅಣ್ಣಿಂದ ಕಮೆಂಟ್ ಮನ್ಪ್ಲೇವಿ ಅಂಚ ನಮ್ಮ ಜೋಕುಲ್ನ ಮೋನೆಡೊಂಜಿ ಖುಷಿ ಕಾಣಲ್ತಂಡ ಅವಳು ನಮ್ಮ ಮಕ್ಳೊಂಜಿ ಖುಷಿ ಎಂಕ್ಲೆಗೋಸ್ಕರ ಅಲ್ಲಿ ಮದರ್ಸ್ ಡೇ ಫಾದರ್ಸ್ ಡೇ ಬೊಕ ಪಂದ್ ಏನೇನು ಗ್ರೀಟಿಂಗ್ಸ್ ಪೂರ ಮಲ್ತದ ಪೋಲ ಅಲ್ಲಿಗೋಸ್ಕರ ಈತೇನು ಮಲ್ಪುನ ಇಂಕದಲ್ಲ ಮಲ್ಲತ್ತನ್ ತೋಜಿಂಡು ಅಂಚ ಕಾಂಡೆ ತಿಂಡಿ ಚಪಾತಿ ಅಂಚ ಜೋಕ್ಲಿ ಚಪಾತಿ ಮಲ್ತೆ ಜೋಕುಲ ಸ್ಕೂಲ್ ಪೊರೆ ಬಿದ್ದಡಿರಿ ಇಂಥೊಂದು ವ್ಲಾಗ್ ಲೇಡಿಗೆ ಎಂಡ ಒಂದುಂಡು ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಕಮೆಂಟ್ ಮಲ್ಪ್ಲೆ ಈ ವಿಡಿಯೋ ಸುರಿದು ಬಿನಗುಲು ಸಬ್ಸ್ಕ್ರೈಬ್ ಆಲೆ ಬನ್ನೊಂದು ನೆಕ್ಸ್ಟ್ ವಿಡಿಯೋ ದೊಡ್ಡ ಬರ್ಪೆ ವಿಡಿಯೋ ತೊದ್ದು ಸಪೋರ್ಟ್ ಮಲ್ತಿನ ಮಾತೆರೆಗ್ಲ ಸೊಲ್ಮೇಲು ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ನೆಕ್ಸ್ಟ್ ವಿಡಿಯೋ ದೊಡ್ಡ ಬರ್ಪೆ ಅದ ಮುಟ್ಟ ಮಾತೆರೆಗ್ಲ ಟೇಕ್ ಕೇರ್ ಬಾಯ್ ಬಾಯ್.